Hi guys. Hi guys, good morning. Good morning. Mind the murku dottu. Enkele kombrag pidadiya. Omshigi edtulu. Chapaddu. Pidata. Dose tindade. Pidadiya. Chalo. Tule. Enchundu. Amma road enchundu. Hey guys, welcome to our new video. Ondonji special video ಇಷ್ಟ ಅಂಡ video ಕೊಂಚಿ ಲೈಕ್ ಮಲ್ಪಲೆ ಈ video lo full ಆದ ತೂಲೆ ಓಡೆ ಯಾವ ಎಂಕಲ್ ಪಿದಾಡಿಯಾ ಎಂಕಲ್ ಚಿಕ್ಕನ ನಿಕ್ಷೇದ ಅಡ್ಡಂತ ಇಂಚುಂತಲ ಚೂರು ದೊಡ್ಡ ಹಾಯ್ ಗಾಯ್ಸ್ ಯಾನ್ ಪನ್ನಲಕನೆ ಒಂದೊಂಜಿ ಸ್ಪೆಷಲ್ ವಿಡಿಯೋ ಪಂಡ ಒಂದು ವಂಶಿನ 3ನೇ ವರ್ಷದ ಬರ್ತ್ಡೇದ ವಿಡಿಯೋ ಸೊ ಅಂಚ ಇಂಕಲ್ ಸುಬ್ರಹ್ಮಣ್ಯ ದೇವಸ್ಥಾನಗೆ ನೆಪಿದ್ದಾಡ್ದ ವಂಶಿಗೆ ನಿದ್ರೆ ಅಂಚ ಎಂಕುಲು ಬೊಲ್ಪುಗು ಅಂಗಡಿಗೆ ಬರ್ತದೆ ಅಲ್ಪಾಡ್ದು ಅಂಗಡಿ ಓಪನ್ ಮಲ್ತದ್ದು ಪೂರ ದೇವಸ್ಥಾನಕ್ಕೆ ಪಿದ್ದಾಡ್ಯ ಶಾಪರ್ದು 9:30 ಗಂಟೆಗೆ ಪಿದ್ದಾಡ್ತ ಅಂಚ 11 ಗಂಟೆ ಅನ್ನಗೆ ಎಂಕುಲು ದೇವಸ್ಥಾನಕ್ಕೆ ರೀಚ್ ಆತ ಸೊ ಬೊಲ್ಪುಗು ವಂಶಿ ಬನ್ನಗ ದಾಲ ತಿಂದು ದಿಜ್ಜಾನು ಅಂಚ ಹೋಟೆಲ್ಗೆ ಬರ್ತದೆ ಚಾ ಕರ್ಕೊಂಡು ಪೋಯಿಂದು ಓ ಬತ್ತನಾ ಅದಲ್ಲ ಸೂಪರಾ ಅಂಚ ದೇವಸ್ಥಾನಕ್ಕೆ ಹೋದು ಬರ್ತದೆ ನೈಟ್ ಇಲ್ಲಾಡು ನಮ್ಮ ಸಿಂಪಲ್ ಆದೊಂಚ ಕೇಕ್ ಕಟ್ ಮಂತದ್ದು ಬರ್ತ್ಡೇನ ಸೆಲೆಬ್ರೇಟ್ ಮಂತ ಮಾತೆಲ್ಲ ಫ್ಯಾಮಿಲಿ ದಕ್ಕಲ್ ಮಾತ ಸೇರ್ದು ಕೇಕ್ ಕಟ್ ಮಲ್ತ
ಆಯ್ತಪ್ಪ ಓಪನ್ ಅಂತೂಲೆ ಸರ್ಪ್ರೈಸ್ ಚೂರು ಹಂಚಿಟ್ಟಿರುತ್ತಂತೆ ಬ್ಯಾಕ್ಗ್ರೌಂಡ್ ಕ್ಲಿಯರ್ ಅವರು ವಂಶಿಗೆ ಗಿಫ್ಟ್ ಹ್ಯಾಪಿ ಬರ್ಡೇ ಆಯ್ತಪ್ಪ ఆయన అంచత్తప్పు సమాధానం Wow, baby, ವಂಶಿಕ ತಕೊಂಡವು ನಿನಗೆ ಇಷ್ಟ ಅಂದ ನಿನಗೆ ಇಷ್ಟ ಅಂದ ಅಲ್ಲ ಅಂತಂದ ಅಮ್ಮಟ ಥ್ಯಾಂಕ್ ಯು ಪಪ್ಪಟ ಥ್ಯಾಂಕ್ ಯು ఇష్టాందా పన్నులే ఏది ఇష్టాండి పని పూజ పని